ಹಾಯ್ ಹೆಲೋ ನಮಸ್ಕಾರ ಮಾತರಿಗ್ಲೇನ ಮಾತು ಯೂಟ್ಯೂಬ್ದ ಫ್ಯಾಮಿಲಿದ ಕಲೆಗೆ ಸೊಲ್ಮೇಲೆ ಪನ್ನೊಂದು ಇನ್ನು ಎಂಕಲ್ ಗೋಕರ್ಣಕ್ಕೆ ಸೆಕೆಂಡ್ ಡೇ ಟ್ರಿಪ್ದ ಇನ್ನಿತ ಪ್ಲೇಸ್ ಓಪಂಡ ಈಗ ನಾ ಬ್ಲಾಸ್ಟರ್ಗೆ ಒಂಜಿ ಟ್ರಕ್ಕಿಂಗ್ ದಾಂತಿನ ಒಂಜಿ ಪುನಃ ಅರ್ದೀಪ್ ಸೊ ಇನಿ ಒಡೆ ಪೋಪ ಬಂದ ಅರಡನೆ ಕೆಂಗಬಲ್ಲೆ ಸೊ ಎಂಕಲ್ ಒಡೆಗಿನಿ ಇನ್ನು ನಮ್ಮ ಯಾನ ಟ್ರೆಕ್ ಎಸ್ ಇದನ್ನೆಲ್ಲ ನಮ್ಮ ಯಾನ ಉಲೈದ ಟೆಂಪಲ್ ಪೋಡ್ ಬಂದಲ್ಲ ಅವು ನಡ್ತಂದೆ ಪೋಡುದು ಅಲ್ಲ ಆಪ್ಷನ್ ಇಜ್ಜಿ ಸೊ ವೆಹಿಕಲ್ ಪತಂದು ಹೋಗ್ತಾನ ಸೊ ಅಂಚ 1.5 ಕಿಲೋಮೀಟರ್ ಟ್ರೆಕ್ 500 ಮೀಟರ್ ಒಂಚೂರು ಸ್ಟೆಪ್ಸ್ ವಾಕ್ ಉಂಟು. ಲಾಸ್ಟ್ ಇಯರ್ ಒಂದೇ ದಿನ ಎಂಕಲ್ ಸೇಮ್ 12 ಇಯರ್ ಅಪ್ ಆ್ಯಂಡ್ ಡೌನ್ ಟ್ರೆಕ್ಕಿಂಗ್ ಮಲ್ದ ಅವಳ ಟ್ರೆಕ್ಕಿಂಗ್ ಮಸ್ತ್ ಬಂಗ ಇತ್ತನ ಅವೇ 12 ಏನೇನು ಮೊನ್ನೆ 12 ಇಯರ್ ಬಂದರಿ ಏನಪ್ಪ ಒಂದುಂಡು ಸೇಮ್ ಡೇ ಪೋತೀನಿ ಇದು ಪೊರ್ತುಗೆ ನಮ್ಮ ಅದಗಲ ಸ್ಟಾರ್ಟ್ ಮಲ್ದಿದ್ದ ವಾಟರ್ ಫಾಲ್ಸ್ ಗೋವಾ ಗೋವಾಡ್ ಸೌತ್ ಗೋವಾಡ್ ವಾಟರ್ ಫಾಲ್ ಸೊ ಅಂಚ ಏನು ಪೋಯ್ತುಕ ಇರೇ ಗೊತ್ತುಂಡದ ಪೋದಿ ಯಾಣ ಸ್ಟಾರ್ಟಿಂಗ್ ಪಾಯಿಂಟ್ ಸೊ ಫುಲ್ ಸ್ಟಾರ್ಟ್ ಮಲ್ದ ತೂಕ ಏತು ದೂರ ನಡಪರೆ ಫುಲ್ ಜಾ ಎನರ್ಜಿಡ್ ಪಿರ ಬಂದಾಗ ಅಪ್ಪು ಪೋನಾಗ ಫುಲ್ ಡೌನ್ ಬಾರಿ ಖುಷಿಡ್ ಪೋಂದಿರ್ಲೆ ಅಲ್ಪ ಅಲ್ಪ ಸೀಟ್ ದಿತ್ತಿರ್ ಮಿತ್ತು ಬರ್ನ ಕುಲ್ಲೊಂಬಲೆ ಟೆನ್ಷನ್ ಅನ್ಪಡ್ತೀನಿ ಅಡೇ ಮುಟ್ಟ ಡೌನ್ ಉಂಟು ಆ್ಯಕ್ಚುಲಿ ಎಂಕ್ಲು ಶಾರ್ಟ್ ಕಟ್ ಬತ್ತ ಆಲ್ರೆಡಿ ಎಂಕ್ಲು ರೀಚ್ಡ್ ಮಿತ್ತು ಸ್ಟೆಪ್ ಬರ್ಪಿನಾಂಡ ಒಂಚ ಬರೋಡು ಇನ್ನು ಪನ್ಪೆ ಜಸ್ಟ್ ತಂಜಿ ಲುಕ್ಕುತ್ತಲ್ಲ ಎಂಚೊಂಡಂದು ಸಖತ್ತುಂಟು ತೂವರೆಗೂ ಒಂದೇತ ಸ್ಟೋರ್ ಉಂಡು ಮುಲ್ತ ಮಣ್ಣಲ್ಲಿ ಪೂರ ಬ್ಲ್ಯಾಕ್ ಕಪ್ಪು ಮಣ್ಣು ಸಾರ ವರ್ಷ ದುಂಬು ಉದ್ಭವ ಆಗ್ತಿದೆ ಬತ್ ಬೆಟ್ಟ ಒಂದು ಆಪಣ ನಿರ್ಮಾಣ ಆಪಣ ಸೊ ಒಂದು ಅಂಶ ಶೋಕುಂಡ ಎಂಕಲ್ ಸ್ಟೆಪ್ ವೇಲ ತೋಜಾವ ಒಂದ್ಲೆ ನಮ್ಮ ಮಾತಿನ ತಪ್ಪದು ಬತ್ತು ಒಂದು ಈಸಿ ವೇಟ್ ಬತ್ತ 10 ನಿಮಿಷ 15 ಫಂಡ್ ಎಂಟ್ರೆನ್ಸ್ 15 ನಿಮಿಷ ತೂಕ ಇಂಚ ಒಂದು ನಮ್ಮ ಬೈದಿನ ಮೂಲು ರಡ್ಡ್ ಡಿವಿಯೇಷನ್ ಉಂಡು ಆ್ಯಕ್ಚುಲಿ ಒಂಜಿ ಶಿರ್ಸಿ ರಸ್ತೆ ಒಂಜಿ ಕುಮಟ ರಸ್ತೆ ಕುಮಟಗಾದು ಬತ್ತಂಡ ಸ್ಟೇರ್ಸ್ ಉಂಡು ಅಂತ ಸ್ಟೆಪ್ಸ್ ಪೂರ ಮಿತ್ ಆ್ಯಕ್ಚುಲಿ 1.5 ಕಿಲೋಮೀಟರ್ ನಡಪರುಂಡು ಅನಿಕಲ್ ಬರ್ನಾಗ ಏರ್ಲ ಶಿರ್ಸಿ ರೋಡು ಬತ್ತಂಡ ನಿಗಲೆಗೆ ಬಂಗನೆಜ್ಜಿ ಮಸ್ತ್ ಈಸಿ ಡೈರೆಕ್ಟ್ ಟೆಂಪಲ್ಗೆ ಒಂದು ಮೂಲಂಜಿ ತೋಜೊಂದುಂಡು ಏತ್ ಶೋಕು ಸೊ ಒಂದು ಶಿರಿಸಿ ರೋಡ್ ಬರ್ತೀನಿ ಹಾಂ 1.5 ಕಿಲೋಮೀಟರ್ ನಡಪುಡು ಒಂದು ಈಸಿ ಒಂದು ಪ್ರಾಯದ ಕಲೆಗೆಲ್ಲ ಬರೋದು ಡೌನ್ ಅಪ್ಪ ಆತೆ ಅವಲೊಂಜುಂಡು ಮೂಲಂಜಿ ಮಲ್ಲ ನಮ್ಮ ಕೇವುದ ಉಲೈಪೋದು ಬರ್ಕ ಫುಲ್ ಮುಲ್ತ ಟೆಂಪಲ್ ಉಂಡು ಟೆಂಪಲ್ದ ಸೊ ಉಲಾಯಿ ಸೈಡ್ ಹಿಡಿದು ಇಂಚ 4 ಸ್ಟೆಪ್ಸ್ ಉಂಡು ನಾನು ಡ್ರೆಸ್ ಕೂಡ ಚಂಡಿ ಆಗೋಣ ಮೂಲುಂಡು ಸ್ಟೆಪ್ಸ್ ಇಜ್ಜಂದು ಅದಲ್ಲ ಖುಷಿ ಪಡೆಯಂದು ಪರಗಿತ್ತು ಅಂತ ಉಂಟು ಅವು ಖಾಲಿ ಎಂಟ್ರಿಗೆ ಮಾತ್ರ ಅವು ಬೇತೆ ಮೇರೆಂಗೆ ಟೀಚ್ ಮಲ್ಪನ್ ಕೊಡಿ ಕಾರ್ಡ್ ಬೋರ್ಡ್ಗೆ ಸ್ಟೆಪ್ ಫಾರಿನರ್ಸ್ ಕೋಚ್ ಹತ್ತದ ಗೈಡ್ ಅಂಜವ ನಡ್ಚಿ ಇದಿಂಡಲ್ಲ ಮಂಜು ಮೈಲ್ ಬಾಯ್ಸ್ ಅದು ಪಿಕ್ಚರ್ ತೂದಿತ್ತು ಇಂಚನೆ ಬಂಡದಲ್ಲ ಪೋದೆ ಆಗಿ ಮಂಜು ಗುಂಡಿಗೆ ಬೂರು ಅವನೇನಪ್ಪ ಬಲೆ ಸಖತ್ತುಂಡಿಯ ಕ್ಯೂಟೆಸ್ಟ್
ಹಾಂ ಬಲ್ಲಿ ಒಂದು ಸ್ಮೆಲ್ ಅಂತೂ ಜಾಸ್ತಿ ನಾಷ್ಟ ಹಾಕ್ಬಾರ್ದು ಮಿತ್ ರೇಂಜ್ ಮಂಜು ಮೇಲ್ ಬಾಯ್ಸ್ ಹಾಂ തിരിഞ്ചിപ്പില് ಸೊ ಮುಂದೆ ಯಾನಕೇವು ನಮ್ಮದು ಬರ್ತದ ಒಂದು ಲಾಸ್ಟ್ ಎಕ್ಸಿಟ್ ಅವಲ್ಲ ಅಂದ್ ನಮ್ಮ ಇದು ಮಲ್ಲ ಮಲ್ಲ ಗುಹೆ ಒಂದು ಆಕ್ಚುಲಿ